ಇಜಂಡ ಅಮ್ಮನೆ ಇರ್ಪೇರು ಬೊಟ್ಟು ದೀಜಂಡ ಅಂದೇನು ಬೆಚ್ಚ ಮಲ್ತ್ ಪರ್ಪನೆ ಎತ್ತಿಯಾನ ಗೈಸ್ ಏರ್ ಪೂರ ಈ ಚಾಕ್ಲೇಟ್ ತಿಂತಾರೆ ತುನಗನೆ ಪೋಡಿಗೆ ಹಾಕೊಂಡು ಹಾಯ್ ಮಾತೆರೆಗ್ಲ ವೆಲ್ಕಮ್ ಟು ದೀಪು ಲೈಫ್ ಸ್ಟೈಲ್ ಇನಿ ಬೊಲ್ಪುಗುಲ ಕೆಟ್ಟಿಗೆ ವ್ಲಾಗ್ ಮಲ್ತೊಂದುಲ್ಲೆ ಒಂಜಿ ಮಾರ್ನಿಂಗ್ ರೂಟೀನ್ ದಲಕ ವ್ಲಾಗ್ ಮಲ್ಪುಗಾಂದು ಯಾನ್ ಲಕ್ಕೆಟ್ಟಿಗೆ ಎನ್ನ ಕೈಕ್ ಫಸ್ಟ್ ಬರ್ಪುನೆನೆ ಮಾಯ್ಪು ಐದು ಬುಕ್ಕ ಫುಲ್ ಅಡಿಪೆರ ಸೊರು ಮಲ್ಪೆ ಅಮ್ಮ ಇತ್ತಂಡ ಯಾನು ಅಡಿಪೆರನೆ ಫಸ್ಟ್ ಪೋಪುನೆ ಅಮ್ಮ ಇಜ್ಜಂಡ ಚಾಗ್ದ ದಾನ್ಲ ಮಲ್ಪೆ ಅಂಚಾದ್ ಫಸ್ಟ್ ಯಾನು ಅಡಿತೊಂದುಲ್ಲೆ ಅಡಿತೊಂದಿಪ್ಪುನ ಪುಚ್ಚೆಲ ಬಾಕ್ಸರ್ದ ಬುಲಿಪೆರ ಸುರು ಮಲ್ತುಂಡು ಐಕ್ ಡೈಲಿ ಪೇರು ಪಾರ್ದ ಅಭ್ಯಾಸ ಆದಿಪ್ಪುಂಡು ಅಂಚಾದ್ ಬುಲಿಪೆರ ಸುರು ಮಲ್ತುಂಡು ಅಂಚ ಐಕ್ ಒಂಜಿ ಫ್ರಿಡ್ಜ್ ದೆತ್ತ್‌ದ್ ಪೇರು ಪಾಡ್ಯೆ ಪುಚ್ಚೆಗ್ ಪೇರು ಪಾಡ್ದಾಯ್ಕ ನೆಲ ಉಜ್ಜೆರೆ ಸುರು ಮಲ್ತೆ ಫುಲ್ ನೆಲ ಉಜ್ಜುಬೆ ರಡ್ ದಿನ ಕೊರ ಉಜ್ಜುನೆ ದುಂಬುದ ಲಾಗುಡೆ ಪಂತೆ ರಡ್ ದಿನ ಕೊರ ಉಜ್ಜಿನಾಗ ಫುಲ್ ಇಡೀ ಉಜ್ಜುವೆ ನಿಕ್ಲಿತ್ತೆ ತೋಲಿ ಎನ್ನ ನೆಲ ಉಜ್ಜಿದ್ ಫುಲ್ ಕ್ಲೀನ್ ಆಂಡ್ ನನ್ನ ಇತ್ತೆ ಪಾತ್ರ ದೆಕ್ಕೆರೆ ಉಂಡು ಒಂತೆ ಇತ್ತೆ ನಮ ಪಾತ್ರ ದೆಕ್ಕೆರೆ ಪೋಯಿ ಯಾನ್ ಲಕ್ಕೆಟ್ಟಿಗೆ ವೀಡಿಯೋ ಮಲ್ಪೆರೆ ಸುರು ಮಲ್ತೆ ಬ್ರಷ್ ಲ ಮಂತಿಜಿ ಯಾನ್ ಡೈಲಿ ಅಂಚೆನೆ ಎನ್ನ ಒಂತೆ ಬೆಲೆ ಆಯ್ ಬುಕ್ಕನೆ ಯಾನ್ ಬ್ರಷ್ ಮಲ್ಪುನೆ ಅಂಚಾದ್ ಈನಿಲ ವ್ಲಾಗ್ ಮನ್ಪೆಂದು ಚೇಂಜಸ್ ಬರ್ಪಿನಿ ಅಂಚೆನೆ ಇತ್ತ್ ಲೆಕ್ಕನೆ ವೀಡಿಯೋ ಮಲ್ತೊಂದುಲ್ಲೆ ಪಾತ್ರ ದೆಕ್ಕುಂಡು ಬುಕ್ಕ ಯಾನ್ ಬ್ರಷ್ ಮಲ್ಪೆರೆ ಪೋಯಿ ಅಂಚೆನೆ ಸೈಡ್‌ಡ್ ಒಂಜಿ ಬ್ರಷ್ ಮಲ್ಪಂದೆ ಪೂಸ್ ಕೊರಿಯೆ ಎನ್ನ ಮೋನೆ ದೆಕ್ಕುದು ಪುರಾಂಡ್ ನನ್ನ ಚಾಪರಡು ಚಾಪರ್ಪುನ ದುಂಬು ಒಂಜಿ ಬೊಟ್ಟು ದೀಪೆ ಇಜಂಡ ಅಮ್ಮನೆ ಇರ್ಪೇರು ಬೊಟ್ಟು ದೀಜಂಡ ಇನಿ ಚಾಗ್ ಎಂಕ್ಲೆಗ್ ಓಡುಪಾಲೆಲ ನೀಂದಕ ಚಿಪ್ಪುನ ಚಾಪರ್ದು ಇನ್ನಿತ ಲಾಗ್ ಕಂಟಿನ್ಯೂ ಮಲ್ಪೆ ಚಾಪರ್ ತಾಯಿ ಬೊಕ್ಕ ಒಂಜಿ ಪೇರು ಪರ್ರ ಉಂಡು ಈತೆಲ್ಲ ಗ್ಲಾಸ್‌ಡ್ ಪೇರು ಪರ್ರ ಉಂಡು ನಂದಿನಿ ಪೇರು ಅತ್ತ್ ಯಾನ್ ಡೈಲಿ ಪರ್ಪುನೆ ಇತ್ತೆ ತೃಪ್ತಿ ಪೇರು ಅಂದೇನು ಬೆಚ್ಚ ಮಲ್ತ್ ಪರ್ಪುನೆ ಎತ್ತ್ ಯಾನ್ ಆಡೆಗೆ ಪರ್ಪುನೆ ಪೇರು ಒಂಜಿ ಬ್ರೆಡ್ ಬೊಕ್ಕ ರಡ್ಡ್ ಪಾರ್ಂದ್ ನಂದಿನಿ ಪೇರು ಪಂಡ ಅಂಕ್ ಕಫ ಆಪುಂಡು ಈ ಪೇರು ಪಂಡ ದಾಲ ತೃಪ್ತಿ ಪೇರು ಪಂಡ ಇತ್ತೆವರ ಅಮ್ಮನೊಟ್ಟಿಗೂ ಅಡ್ಡೆನ ಕಪಾರುಂಡು ಅಂಚ ಯಾನ್ನ ಪಿದಾರ್ದು ತಿಕ್ಕುಬೆ ಎಂಕ್ಲೈತೆ ಪಿದಾರ್ದು ಪೋವೊಂದುಲ್ಲ ದಾಯ್ತೆ ಗಮ್ಮ ಪೋಪುನೆ ಕತ್ತೇರಿ ಸಾನೆ ಕೊರ್ರ ಉಂಡು ಐಕ ಅಮ್ಮನೊಟ್ಟಿಗೂ ಯಾನ್ ಪೋಪುನೆ ಅಮ್ಮ ಗುರು ಆಪುನೆ ಕೆನನ್ಲ ಲೆತ್ತ ಪೋಪುನೆ ಯಾನ್ ಬಾರಿ ಪಾತೆರ್ಪೆ
ಪೇಟೆಗೆ ಪೋದುಲಾನ್ ಬತ್ತಲಾನ್ ఒక ಆಡಿರ್ದೋಗಿ ಪಪ್ಪಣೆ ಅಮ್ಮನೊಟ್ಟಿಗೆ ಗೈಸ್ ಏರ್ಪುರ ಈ ಚಾಕ್ಲೇಟ್ ತಿಂತಾರೆ ಯಾನಂತ ಎಲ್ಲೆಪ್ನಾಗ ಜಾಸ್ತಿ ತಿನ್ನೊಂದಿತ್ತೆಂದು ಈರೆ ಎಲ್ಲೆಪ್ನಾಗ ಇತ್ತನ ಇರೆ ಕೂಡ ಎಂಕಂತ ಇಷ್ಟ ಪುಳಿ ಪಂಡನೇ ಇಷ್ಟ ತಿಂತ ಯಾನ್ ತಿನ್ನ ನಿಕ್ಲೆಗ್ಲ ಬಾಯ್ಡ್ ನೀರು ಹಾರ್ಪಂಡ ಅಮ್ಮ ಕರ್ಪಂಡ ಅಮ್ಮ ಚಾಕ್ಲೇಟ್ ತಿನ್ಪೇಟ್ ಯಾನ ಹಾಸ್ಪಿಟಲ್ಗೆ ಹೋತು ಎನ್ನ KG ಯಾನು ಮುರಾನ್ ಯಾರ 39 ಇತ್ತೆ 2 kg ಕಮ್ಮಿ ಆತೆ ಅದಕ್ಕೆ ನೀರ್ದುಕ್ಕ ಕೊಡೋದಕ್ಕ ಬೇರೆ ಪಾರ ಸ್ಟಾರ್ಟ್ ಮಾಡ್ತೆ ನಲ್ಪ ಅವಡ್ನ ಅಮ್ಮ ತುಳ್ಳೇರು ಗೊತ್ತುಂಡ ಅಮ್ಮ ತುಳ್ಳೇರು ಆಮೇಲೆ 55 ಯಾನ್ 37 ಏನು ಅರ್ಧ ಒಂದು 3 kg ಇಂಕ ಕೊರಲೆ പോണാക ഞങ്ങൾ റിക്ഷ തിക്കുന്നുണ്ട് ഉണ്ടായത് ഇതില്ലാക്ക് പോണാಗ ರಿಕ್ಷಾ ತಿಕ್ಕು ಜಾನ್ ಇಂಚೆ ಎಂಕ್ಲೆನ ಉರುಡು ರಿಕ್ಷಾ ತಿಕ್ಕನ ಉಂಟವೇ ಮುರಾನ್ ಲಂಚನೆ ಪೊನಗ ರಿಕ್ಷಾ ತಿಕ್ಕಂಡು ರಿಕ್ಷಾ ಮಂತಂದು ಕೊಂಡ ಎಂಕ್ಲೆ ನಡೆಗ ಅಡ್ಯ ನಡು ಕರ್ತು ಅಡೆಗೆ 5 ರೂಪಾಯಿ ವಡಪ್ಪನು 5 ರೂಪಾಯಿದ ತಿನ್ನೋ ಒಂದು ಬೋಳಿದಾಯ್ತಂದ ಅದಾ ಅಡ್ಯ ನಡ್ಕರ್ದು ಬರ್ತದೆ ಇತ್ತೆ ಲಾಗ್ ಕಂಟಿನ್ಯೂ ಮಲ್ತೊಂದುಲ್ಲೆ ನನ್ನ ಮನಸ್ ಪೂರ ಅಂಡು ನನ್ನ ವ್ಲಾಗ್ ಎಂಟ್ ಮಲ್ಪುಗ ಅನ್ಪನ್ನಾಗ ಎಂಕೊಂಜಿ ಪೂರಿ ತೋಜಿಂಡೆ ಐ ನಿಕ್ಲೆಗ್ಲ ತೋಜಿಪ್ಪಾಗ ಅಂದು ತುಲೆ ಎಂಚ ಉಂಡು ತೂಯಾರ ಎಂಚೊಂಡು ಐನ್ ತೂನಗನೆ ಪೋಡಿಗೆ ಹಾಪುಂಡು ಅವು ಈ ಸಪ್ಪುದೆಲ್ಲ ಕೊಂಡ ಇನ್ನ ಮೇಲ್ಡಿಡಿ ಎಂಕವು ತೋಜಿನೇ ಅವು ಯಾನ್ ದಾದ ಸೋಕು ಪಚ್ಚೆ ಪಚ್ಚೆ ಉಂಡತ್ತಂತುನಾಗ ಬುಕ್ಕ ಇಂಚನೇ ಪೋಪುಂಡು ಅವು ಮಿನಿ ಮುಟ್ಟಂಡ ಬೊಕ ಕಿರ್ಬೊಂದೇ ಉಂತೋಡ ಅವು ಅಂಚುಂಡು ಇನ್ನೊಂಜಿ ನಿಕ್ಲೆಗ್ಲ ತೊಯ್ಪಾಗ ನಾಂಡು ಅಂಚ ತೊಯ್ಪಾಯ್ನೆ ಬೊಕ ಈ ಲಾಗುನು ಎಂಡ್ ಮಲ್ಪೆ ಇನ್ನಿತ ಲಾಗು ನಿಕ್ಲೆಗ್ ಇಷ್ಟ ಆದಿಪ್ಪು ನೆನ್ವೆ ಇಷ್ಟ ಆದಿತ್ತುನಲ ಒಂಜಿ ಲೈಕ್ ಮಲ್ಪಲೆ ಇಷ್ಟ ಆದಿಜ್ಜನಲ ಒಂಜಿ ಲೈಕ್ ಮಲ್ಪಲೆ ನೆಕ್ಸ್ಟ್ ವೀಡಿಯೋ ಮಲ್ಪರೆ ಎಂಕ್ ಇಂಟ್ರೆಸ್ಟ್ ಬರೋರ್ಚ ಅಂಚಾದ ಒಂಜಿ ಲೈಕ್ ಕೊರ್ಲೆ ಬೊಕ ಎನ್ನ ಚಾನಲ್ನ ಪೊಸತಾತ್ ತೂವೊಂದಿತ್ತಂಡ ಪ್ಲೀಸ್ ಪೊಸತಾತ್ ತೂಪುನಕ್ಲ್ ಪೂರ ಒಂಜಿ ಸಬ್ಸ್ಕ್ರೈಬ್ ಮಂತ್ ಬಿಡ್ಲೆ ಬೊಕ ನನೊಂಜಿ ಲಾಗ್ ತಿಕ್ಕು ಯಾಡೆ ಮುಟ್ಟ ಟಾಟಾ ಬೈ ಬಾಯ್.